ಬಂಧುಲಿಗೆ ಪ್ರೀತಿದ ಸ್ವಾಗತ ನಮ್ಮ ತುಳುನಾಡಿಗೆ. ಈ ಚಾನಲ್ಡ್ ನಮ್ಮ ತುಳುನಾಡದ ಆಚಾರ ವಿಚಾರ ಬೊಕ ರೆಸಿಪಿಲೆನ್ ತೂವಲಿನಿಗಳಿಗೆ ಬೊಕ ಹಳ್ಳಿದ ಜೀವನ ಹಳ್ಳಿದ ಲೈಫ್ ಎಂಚ ಉಂಡು. ಕೆಲವರಿಗೆ ಮಸ್ತ್ ಜನಕ್ಕೂ ಹಳ್ಳಿದ ಬಗ್ಗೆ ದಾಲ ಗೊತ್ತು ಪೂಜಿ ಅವನು ಪೂರ ತೆರಿಪವನೊಂದು ಅವನು ಎಲ್ಲಿಯ ಚಿತ್ರಣ ನೆಟ್ಟು ನಮ್ಮ ತುಳುನಾಡು ಚಾನಲ್ಡ್ ನಿಕುಲು ತೂವಲಿ ಅಂಚನೆ ಎಂಕಲು ಅಕ್ಕ ಮಿಗ್ದಿದ ಆದ ಮಲ್ಪುವ ಎಂಗ್ಲ ಡೈಲಿ ಲೈಫ್ ಬೊಕ ಅಗ್ರಿಕಲ್ಚರ್ ಅದುಪ್ಪು ಪಂಡ ಕೃಷಿ ಅದುಪ್ಪು ಬೇತೆ ಎಂಕ್ಲನ ಗಾರ್ಡನಿಂಗ್ ಒವ್ವೇ ಆದುಪ್ಪು ಅವನ್ ನಿಕುಲ್ನ ಎದುರು ತೋಜವನೊಂಜಿ ಎಲ್ಲಿಯ ಪ್ರಯತ್ನ ಆತೆ ನೆಕ್ ನಿಕುಲು ಮಾತಾಡಲಿ ಎಂಕ್ಲೆ ಸಹಕಾರ ಹೊರಡು ದಯಮಲ್ತು ಎಂಕ್ಲನ ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲಿ ಸಹಕಾರ ಬರಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಶೇರ್ ಮಲ್ಪಲಿ ಬನ್ನಿ ನಮ್ಮ ಎಲ್ಲಿ ಒಂಜಿ ಜಲಕ್ ತೂದು ಬರ್ಕ ದಾದ ತೋಜ ಒಂದುಲ್ಲ ಅಂದ